Hello guys, welcome back to the new vlog. So sumar time ayibok yani vlog maltondule. So onji poi logade bandittane. So yani onji pusat car getonde. Aithe next week le onji edde onji full vlog malt paduende video malt paduende car da. So anche ini video maltondule. So car yan December getonde. So car geton 4 ತಿಂಗಳು anite April ನಡತೊಂದುಂಟು. So ini mic ಮಾಡ್ದು vlog maltondule. So voice ಕೆಲವೊಂದು ನಿಜ ಗೊತ್ತಿಜಂಗೆ. So tuga ndada apnundu ಅಂಚ ಯಾನ್ ಪೋಯ್ ವಾರ ಕಾರ್ ಪಿದೈಕೊಂಡು ರಜಿತ್ತೆ ಸೊ ಬೊಕ ಈ ವಾರ ಫುಲ್ ಬೇಲೆ ನಂಜ ಕಾರ್ ಒಡಗ್ಲ ಪಿದೈಕೊಂಡು ರಾಜಿತ್ತಿಜಿ ಸೊ ಜಿಮ್ ಬೊಕ ಎಲ್ಲ ಬತ್ತಿ ಬೊಕ ಬೇಲೆ ಬೊಕ ಡೈಲಿ ರೂಟೀನ್ ಅವೇ ಮಲ್ತೊಂದಿತ್ತೆ ಸೊ ಇನ್ನಿ ಸಂಡೇ ಸೊ ಬೇಲೆಗೆ ರಜೆ ಉಂಡು ಬೊಕ ಕಾರ್ಲ ದೆಕ್ಕರ್ ಇತ್ತನೆ ಸೊ ಬೈಡಿನಿ ಪೂಜೆಗೆ ಮತ್ತೆ ಪೋರುಂಡು ಅಂಚ ಕಾರ್ ದೆಕ್ಕರ್ ಅಂದ ಕಾರ್ ಮಿತ್ತ ಕಂಡ ಅಂದಿತ್ತೆ ಸೊ ಓ ಕಾರ್ ದಾವನೆಗ್ಲೆ ತೋಪವೆ ಐದು ದುಂಬು ಒಂಜಿ ಕಾರ್ ಗೆತುನಪ್ಪಾಗ ಒಂಜಿ ರಿವೀಲ್ ಮಲ್ಪನ ಒಂಜಿ ವಿಡಿಯೋ ಇಪ್ಪುನತೆ ಸೊ ಅವಲ ನಾನು ಪಾಡ್ದಿಜಿ ಬಟ್ ವಿಡಿಯೋ ಮಲ್ತಿತ್ತೆ ಸೊ ಆ ವಿಡಿಯೋ ನಾನು ಪಾಡುವೆ ಐದು ಬೊಕ್ಕ ನಿಗ್ಲಿಗೆ ಅನ್ನು ಕಾರನ್ನು ಮೂರು ದೆಕ್ಕೊಂಡು ತೋಪವೆ ಕಾರು ಒಂದು ಮುಟ್ಟಡ್ ನಿಗ್ಲಿಗೆ ಫುಲ್ ವಿಡಿಯೋ ಮಧ್ಯೆ ಪಾಡುವೆ ಅನ್ನು ಎಡ್ಡು ವ್ಯೂಸ್ದ ಸೊ ಓ ಕಾರ್ದ ನಿಗ್ಲಿ ಅಂತ ಗೊತ್ತಾಪುಡು ಸೊ ಸದ್ಯಕ್ಕೆ ನಿಕ್ಕಲು ಒಂಜಿ ಅಂಡ್ರಿಲ್ ಮಲ್ಪನ ಒಂಜಿ ವಿಡಿಯೋ ತುಲಿ ಬೊಕ್ಕದ ನಮ್ಮ ಬೊಕ್ಕದಕ ಸದ್ಯಕ್ಕೆ ಕಾರ್ ದೆಕ್ಕರ ಪೈಪ್ ಮತ್ತೆ ಸೆಟ್ ಮಲ್ಪಡು ಸೊ ಅವನ್ ಮತ್ತೆ ಸೆಟ್ ಮಲ್ತು ನಿಗ್ಲಿಗೆ ಅವನ್ ವಿಡಿಯೋ ಪಾಡ್ದು ಬೊಕ್ಕ ನೆಕ್ಸ್ಟ್ ಈ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಸೊ ಸದ್ಯಕ್ಕೆ ಹೋಯ್ಕ್ಲಿ ನಾನು ಪಂಪ್ ಒಂಜಿ ಸೆಟ್ ಮಲ್ತವೆ ಸೊ ಗೈಸ್ ನಿಗ್ಲಿತ್ತೆ ವಿಡಿಯೋ ತುದಿಪಾರೆ ಸೊ ಗಾಡಿ ಅಂಡ್ರಿಲ್ ಮಲ್ಪನ ಸೊ ಓಕೆ ನೀಲೆ ಅಂದಾಜಾದಿ ಪೋ ಗಾಡಿ ದಾದಂತೆ ಸೊ ಗಾಡಿ ಬರ್ತದೆ ಮುಳ್ಳುಂಡು ಏನ ಬರಿಟ್ಟಿ ಸೊ ಕಾರ್ ಟಾಟಾದ ಕಲ್ನ ಕರ್ವ್ ಕ್ರಿಯೇಟಿವ್ ವೇರಿಯಂಟ್ ಸೊ ಮಿಡಲ್ ವೇರಿಯಂಟ್ ಮಿಡಲ್ ವರ್ಷನ್ ಯಾನ್ ಟಾಪ್ ದೇ ಪರಪೋಜಿ ಟಾಪ್ ಒಂತ ರೇಟ್ ಜಾಸ್ತಿ ಆಪುಡು ಸೊ ಒಂದಕ್ಕೆ 16 ಆಂಡ್ರಿ ಸೊ ಬೇಸ್ ವೇರಿಯಂಟ್ ನಿಗ್ಲಿಗೆ 14 ಸಮಥಿಂಗ್ ತಿಕ್ಕುಂಡು 13 ಐ ಥಿಂಕ್ 1249 ಸಮಥಿಂಗ್ ಉಂಡು ಬೇಸ್ ವೇರಿಯಂಟ್ಗೆ ಸೊ ಒಂದು ಬರ್ತದೆ ಟಾಟಾ ಕಾರು ಕ್ರಿಯೇಟಿವ್ ಸೊ ಮಿಡಲ್ ವೇರಿಯಂಟ್ ಒಂದೆಂಕ್ 1580 ಸಮಥಿಂಗ್ ಆಂಡ್ ಬೊಕ್ಕ ಪ್ಲಸ್ ಎಕ್ಸ್ಟ್ರಾ ಒಂದು ಕಿಟ್ ಮಾತ ಕೆಲವು ಪಾಡ್ರ್ ಇರ್ತದೆ ಸೊ ಆಕ್ಸಸರೀಸ್ ಮತ್ತೆ ಕೆಲವು ಎಕ್ಸ್ಟ್ರಾ ಪಾಡ್ರ್ ಇರ್ತದೆ ಸೊ ಮ್ಯಾಟ್ ಬೊಕ್ಕ ವಿಂಡೋ ತಲ್ಪದ ಕೆಲವು ಮೆಟೀರಿಯಲ್ ಮತ್ತೆ ಇರ್ತದೆ ಎಕ್ಸ್ಟ್ರಾ ಮೆಟೀರಿಯಲ್ ಎಕ್ಸಸರೀಸ್ ಪಾಡ್ರ ಸೊ ಅವು ಮಾತ ಪಾಡ್ದು ಎಂಕ್ 16 ಚಿಲ್ಲರೆ ಸಮಥಿಂಗ್ ಬೂರ್ದುಲು ಸೊ ಟೋಟಲ್ ಕೌಂಟು ಎಪ್ಪಂಡು ಮಲ್ಲಿಚ್ಚಿ ಸೊ ಯಾನ್ ಎಕ್ಸಾಕ್ಟ್ಲಿ ಬಂದು 16 ಹಾಪುಡು ಕಾರ್ಗೆ ಸೊ ಕರ್ವ್ ಕ್ರಿಯೇಟಿವ್ ಯಾನ್ಗೆ ತಂದು ಫ್ಲೇಮ್ ರೆಡ್ ಕಲರ್ದೊಂದು ಒಂದಿತ್ತೆ ಫ್ರಂಟ್ ಕ್ಯಾಮ್ರಾ ಅದು ಕರೆಕ್ಟ್ ಗೊತ್ತಾಗ್ಜಿ ಕಲರ್ ಸೊ ಯಾನಿಗ್ಲಿಗೆ ಬೇತೆ ಆ್ಯಂಗಲ್ ವಿಡಿಯೋ ಮತ್ತೆ ಪಾಡುವೆ ಸೊ ಫೈನಲಿ ಗೈಸ್ ಏನೊಂಜಿ ಡ್ರೀಮ್ ಕಮ್ ಟ್ರೂ ಪನ್ಪುನ ಒಂಜಿ ಇನ್ನೆನ್ಪಿರೊಂಜಿ ವಿಷಯ ನಿಜ ಅಂಡ್ ಸಿತ್ತೆ ಎನ್ನೊಟ್ಟುಗೊಂಡು ಎನ್ನ ಫಸ್ಟ್ ಕಾರ್ ಟಾಟಾ ಕರ್ವ್ ಸೊ ಟಾಟಾ ಕರ್ವ್ ಕ್ರಿಯೇಟ್ ಹೆಂಗೊಂದು ನೆತ್ತ ಡಿಸೈನ್ ಮತ್ತ ಮಸ್ತ್ ಇಷ್ಟ ಅಂಡ್ ಯಾನ್ ಸುರುತ್ತ ಪ್ಲಾನ್ ಇತ್ತು ಮಹೀಂದ್ರದಾಗಲ್ಲ ಥಾರ್ದ ಸೊ ಐಟೆಂಗ್ ಕೆಲವು ಫೀಚರ್ಸ್ ಮತ್ತೆ ಅವೈಲೇಬಲ್ ಇತ್ತುಜಿ ಸೊ ನೆಟ್ ಫುಲ್ಲಿ ಲೋಡೆಡ್ ಫೀಚರ್ಸ್ ಹೆಂಗೆ ಕೊಡ್ತೀರಿ ಸೊ ಅಂಚ ಅದು ಖುಷಿ ಇಟ್ಟು ಹಂಗೆ ತೊಗೊಂಡಿದ್ದೀನಿ ಸೊ ತೋಲಿ ಗಾಡಿದ ನಿಗ್ಲಿಗೆ ಆ್ಯಂಗಲ್ ಬ್ಯಾಕ್ ಕ್ಯಾಮರಾ ತೋಪವ ನೆಟ್ ಆತ ಫ್ರಂಟ್ ಗೊತ್ತಾಪ್ಜಿ ಸೊ ಫೈನಲಿ ಏನೊಂಜಿ ಡ್ರೀಮ್ ಕಮ್ ಟ್ರೂ ಆಂಡ್ ಸೊ ಏನು ಫಸ್ಟ್ ಕಾರ್ ಒಂದು ಸೊ ಡ್ರೈವಿಂಗ್ ಕಲ್ಪರ್ ಒಂಜಿ ಟೈಮ್ಗೆ ತಂಡೆ ಒಂಜಿ ತಿಂಗಳು ಡ್ರೈವಿಂಗ್ ಕಲ್ಪರ್ ಗೆತ್ತನೆ ಒಂಜಿ ತಿಂಗಳು ಕಾರ್ ಪಿದೇ ಎತ್ತಿತ್ತುಜಿ ಸೊ ಒಂಜಿ ತಿಂಗಳು ಕಾರ್ ಇಲ್ಲದು ಲೈ ಇತ್ತು ಐದು ಡ್ರೈವಿಂಗ್ ಒಂಜಿ ಪಕ್ಕ ಸ್ಟಡಿ ಮಲ್ತು ಐದು ಬೊಕ್ಕ ಎತ್ತೆ ಒಂಜಿ ಆರಾಮ್ಸೆ ಗಾಡಿ ಕೊನಪ್ಪೇನು ಒಡೆಗ್ಲ ದೂರ ಸಾಧಾರಣ ಪೋದ್ ಬತ್ತೆ ಕುದುರೆ ಮುಖ ಮಾತ ಸೊ ಎಂಕಂತೂ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಈ ಕಾರ್ ಗೆತ್ತೊಂದು ಸೊ ನೆತ್ತ ಫೀಚರ್ಸ್ ಅವು ಮಾತ್ರ ಅನ್ಬೇಕು ಲೈಕ್ ಉಲ್ಲ ತೋಪಾವೆ ಸದ್ಯ ಕೊಂಚ ದೆಕ್ಕುನ ಬೇಲುಂಡು ಅವೇನೊಂಜಿ ಮುಗಿತೊಂದು ಸುರುಕು Sube el mic, que vamos pa' la gozadera full, baby.
ಗೈಸ್ ಗಾಡಿ ಎದುರುಂಡು ತೋರಿ ಸೊ ಗಾಡಿ ತೆಗೆದು ಸೊ ಗಾಡಿ ಡ್ರೈ ಲ್ಯಾಂಡ್ ಸೊ ಏನು ಗಾಡಿ ಡ್ರೈ ಆಗಿ ವೀಡಿಯೋ ಅಂತ ಮಾಡಿ ಬತ್ತೆ ಸೊ ನಿಮಗೆ ಗಾಡಿದ 360 ಡಿಗ್ರಿದ ವಿಡಿಯೋ ಕ್ಲಿಪ್ಸ್ ಮಾತ್ರ ಮಾಡಿದೆ ಸೊ ನಿಮಗೆ ಇಷ್ಟ ಆದಿಪ್ಪು ದಿನವೇ ಸೊ ಬಲ್ಲಿತ್ತೆ ಎನ್ನ ಗಾಡಿ ಬಗ್ಗೆ ಮಾತಿರ್ಗ ಸೊ ಒಂದು ಗಾಡಿ ಬರ್ತದ್ದು ಟಾಟಾ ಕರ್ವ್ ಕ್ರಿಯೇಟಿವ್ ವೇರಿಯಂಟ್ ಸೊ ನೆಟ್ ಮೂಜಿ ವೇರಿಯಂಟ್ ಉಂಟು ಕ್ರಿಯೇಟಿವ್ ಕ್ರಿಯೇಟಿವ್ ಎಸ್ ಕ್ರಿಯೇಟಿವ್ ಪ್ಲಸ್ ಎಸ್ ಸೊ ಒಂದು ಬರ್ತದ್ದು ಐಟ್ ಫಸ್ಟ್ ಒನ್ ಕ್ರಿಯೇಟಿವ್ ಸೊ ಕ್ರಿಯೇಟಿವ್ ಎಸ್ ಒಂಜಿ ನಮಕ್ ಸನ್ ರೂಫ್ ಬರ್ಪುಡು ಸೊ ಹಿಂಗೆ ಸನ್ ರೂಫ್ ಇಷ್ಟ ಇಜ್ಜಿ ಪ್ಲಸ್ ಇಂಕ ನೆಟ್ ನಮ್ಮ ಅಲ್ಪ ತಾರ ಗೀರ ಒಂದು ಮಾತ ಜಾಸ್ತಿ ಉಂಡು ಸೊ ಒಲಾಂಡಲ್ಲ ತತ್ತದಲ್ಲ ಬೋರ್ ಉಂಡು ಡ್ಯಾಮೇಜ್ ಅಂಡ್ ಇಂಕ್ ಗಟ್ಟಿ ಖರ್ಚು ಬೋರ್ ಉಂಡು ಸೊ ಅಂಚಾದ್ಲ ಇಂಗೆ ಸ್ಟೇಜ್ ಬೊಕ್ಕ ಕೆಲವು ಕಾರಲ್ಲಿ ಉಂಡು ಸೊ ಅಂಚಾದ ಇಂಕೆ ಸ್ಟೇಜ್ ಒಂದು ಸನ್ ರೂಫ್ ಸೊ ಸನ್ ರೂಫ್ ವೇರಿಯಂಟ್ಗೆ ಪರಬೋಯ್ಜಿ ಸೊ ಅವು ಎಸ್ ವೇರಿಯಂಟ್ ಐಟ್ ಸನ್ ರೂಫ್ ಬರ್ಪುಂಡು ಪ್ಲಸ್ ಉಲಾಯ್ಡ್ ಕೆಲವು ಸಿಸ್ಟಮ್ ಉಂಡು ಸೊ ಐಟ್ ನಿಕ್ಲಿಗೆ ಕೆಲವು ಆಟೋ ಸಿಸ್ಟಮ್ ಬರ್ಪುಂಡು ನಮ್ಮನ್ನ ವೈಪರ್ದ ಮಾತ ಸೊ ತೊಂದರೆ ಇಜ್ಜಿ ಸೊ ಅಂಚಾದ ಏನ್ ಐತ ತಿರ್ತ ವೇರಿಯಂಟ್ಗೆ ತನ್ನಿ ಸೊ ಏನು ಬರ್ತದೆ ಕ್ರಿಯೇಟಿವ್ ವೇರಿಯಂಟ್ ನೆಟ್ ಸನ್ ರೂಫ್ ಇಜ್ಜಿ ಕ್ರಿಯೇಟಿವ್ ಎಸ್ ನಿಕ್ಲಿ ಸನ್ ರೂಫ್ ಬರ್ಪುಂಡು ಆತೆ ಇವಾಗ ಕ್ರಿಯೇಟಿವ್ ಪ್ಲಸ್ ಎಸ್ ಕೆಲವು ಫೀಚರ್ಸ್ ಉಂಡು ಐಟ್ ಲೈಟ್ ನಿಕ್ಲಿಗೆ ಎಲ್ ಇ ಡಿ ಬರ್ಪುಂಡು ಒಂದು ನಮ್ಮನ್ನ ಆಂಬಿಯಂಟ್ ಲೈಟ್ಸ್ ಬರ್ಪುಂಡು ಲೈಟ್ ಪ್ಲಸ್ ಸನ್ ರೂಫ್ಲು ಬರ್ಪುಂಡು ಐಡ್ದು ಬೊಕ್ಕ ಐ ಥಿಂಕ್ ಉಲಾಯ್ಡ್ ಕೆಲವು ಫೀಚರ್ಸ್ ಎಕ್ಸ್ಟ್ರಾ ಇಪ್ಪೋಡು ಆಂಡ್ ಆಟೋ ಫೀಚರ್ಸ್ ಎಕ್ಸ್ಟ್ರಾ ಇಪ್ಪೋಡು ಸೊ ನೆಟ್ ಕೆಲವು ಮ್ಯಾನುವಲ್ ಫೀಚರ್ಸ್ ನೆಟ್ ಆಟೋ ಫೀಚರ್ಸ್ ಬರ್ಪುಂಡು ಅಂಚಾದ್ ಯಾನ್ ಒಂದಿನ ಗೆತ್ತೊಂಡೆ ಸೊ ಹೆಂಗೊಂದು ಕಮ್ಮಿಗ್ಲ ಬೋರುಂಡು ಸೊ ಐಕ್ ಸಮಥಿಂಗ್ 1850 ಮುಟ್ಟ ಹಾಪುಂಡು 18.5 ಮುಟ್ಟ ಹಾಪುಂಡು ನಮ್ಮನ್ನ ಪ್ಲಸ್ ಎಸ್ಗೆ ಎಸ್ಗೆ 17 ಹಾಪುಂಡು ಸೊ ಒಂದು 16 ಗಾಂಡು ಸೊ ತೋಲಿ ನೆಟ್ ಡೈಮಂಡ್ ಕಟ್ ಅಲಾಯ್ ವೀಲ್ಸ್ ಉಂಡು ನೆಟ್ ಬರ್ಪುಂಡು ಸೊ ಬೇಸ್ ವೇರಿಯಂಟೆಡ್ ಅಲಾಯ್ ವೀಲ್ಸ್ ಬರ್ಪುಜಿ ಸೊ ಐಟ್ ಪ್ಲೇಟ್ ಬರ್ಪುಂಡು ಕಾರ್ ಪ್ಲೇಟ್ ಒಂದು ಅಲಾಯ್ ವೀಲ್ಸ್ ಡೈಮಂಡ್ ಕಟ್ ಸೊ ಫ್ರಂಟ್ ಡಿಸ್ಕ್ ಉಂಡು ಬ್ಯಾಕ್ ಡ್ರಮ್ ಬ್ರೇಕ್ ಸೊ ಮೂಲು ಎಲ್ ಇ ಡಿ ಲೈಟ್ ಸೆಟಪ್ ಉಂಡು ಪ್ಲಸ್ ಒಂಜಿ ಫಾಗ್ ಲೈಟ್ ಒಂಜಿ ಇಜ್ಜಿ ನೆಟ್ ಸೊ ಅವು ಬರ್ಪುನು ಪ್ಲಸ್ ಎಸ್ಡ್ ಕ್ರಿಯೇಟಿವ್ ಎಸ್ಡ್ಲ ಬರ್ಪುಜಿ ಪ್ಲಸ್ ಎಸ್ಡ್ ಬರ್ಪುಂಡು ಫಾಗ್ ಲೈಟ್ ಸೊ ನೆಟ್ ಫಾಗ್ ಲೈಟ್ ಇಜ್ಜಿ ಬೊಕ್ಕ ಹೆಡ್ ಲೈಟ್ ಉಂಡು ಪ್ಲಸ್ ಟಾಟಾ ತಗೊಂಡು ಒಂಜಿ ಬಾರಿ ಬೊರ್ಲುದ ಒಂಜಿ ಲೋಗೋ ಉಂಡು ಸೊ 17 ಇಂಚಸ್ ಟೈರ್ ಉಂಡು ಸೊ ತೋರಿ ಸೊ ಒಂದು ಕಲರ್ ಬರ್ತದ್ದು ನಮ್ಮನ್ನ ಫ್ಲೇಮ್ ರೆಡ್ ಸೊ ಇಂಕೊಂದು ಕಲರ್ ಮಸ್ತ್ ಇಷ್ಟ ಅಂಡೆ ಸ್ಟಾರ್ಟಿಂಗ್ ಗಾಡಿ ಬರ್ನಾಗ ಇಂಕೊಂದು ಕಲರ್ ಮಸ್ತ್ ಇಷ್ಟ ಆದಿತ್ತವೆ ಸೊ ಒಂದಿನ ಗೀತ ನೋಡಿ ಬಂದು ವೆಯ್ಟ್ ಮಲ್ತು ಒಂದಿನ ಗೀತ ನಾನು ಸೊ ಫ್ಲೇಮ್ ರೆಡ್ ತೋಲಿ ಬರೀ ಪೊರ್ದೋಜನ ಗಾಡಿಲ ಸೊ ಗೈಸ್ ನನ್ನ ಗಾಡಿದ ಹುಲೈಗುಲ್ದು ಅಂತ ಪಾತಿರ್ಗ ಬಲಿ ಗಾಡಿದ ಹುಲೈಪೋಯ್ಕಲ ಸೊ ಗೈಸ್ ಬಲಿ ಗಾಡಿದ ಹುಲೈಪೋಯ್ ಸೊ ನೆಟ್ ನಮಕ್ ಡೋರ್ ಓಪನಿಂಗ್ ಬರ್ಪುಂಡು ಇಂಚುಂಡು ಸೊ ಫ್ಲಶ್ ಡೋರ್ ಓಪನಿಂಗ್ ಸೊ ಲಾಯ್ಕೊಂಡು ಇದೆ ಡಿಫ್ರೆಂಟ್ ಉಂಡಂತೆ ಬೇತೆ ಗಾಡಿ ಇಂಚ ಬರ್ಪುಜಿ ಇನ್ನೊಂದು ಡಿಫ್ರೆಂಟ್ ಫ್ಲಶ್ ಡೋರ್ ಹ್ಯಾಂಡಲ್ಸ್ ಸೊ ಫೈನಲಿ ಗೈಸ್ ಏನಿದೆ ಗಾಡಿದ ಉಲೈಡ್ಲೆ ಸೊ ಡ್ಯೂಯಲ್ ಟೋನ್ ಡಿಸೈನ್ ಕೊಡ್ತೀರಿ ಗಾಡಿದ ಸೊ ಏನೆಲ್ಲ ಕವರ್ ದೀಜಿ ಗಾಡಿದ ಸೊ ಕೊಂಚ ಸೀಟ್ ಕವರ್ ಪಾಡಿರ್ತೇನೆ ಅಂತೆಲ್ಲ ದೀಜಿ ಸೊ ಸೀಟ್ ಕವರ್ ಪಾಡಿ ಬೊಕ್ಕನೆ ದೆಪ್ಪುನೊಂದು ಸೊ ಸೀಟ್ ಕವರ್ ಪಾಡದೆ ಬೊಕ್ಕೊಂದು ಕವರ್ ಇಪ್ಪು ಅದ್ರ ಇಂಚನೆ ತಿತ್ತೆ ಸೊ 10.5 ಇಂಚಸ್ ದ ಟಚ್ ಸ್ಕ್ರೀನ್ ಡಿಸ್ಪ್ಲೇ ಉಂಟು ಸೊ ಕ್ಲಸ್ಟರ್ ಬರ್ತದೆ ಡಿಜಿಟಲ್ ಕ್ಲಸ್ಟರ್ ಸೊ ಅಂದ್ರೆ ಹಾಕೊಂಡು ಸೊ ಕೀ ಒಂಜಿ ಇಲ್ಲದ ಬಿಡ್ದು ಐತೆ ಸೊ ನಿಲ್ಲಿ ತಪ್ಪಾಗದೆ ಸೊ ಎ ಸಿದ ತೂವಲ್ಲಿ ಒಂದು ಡ್ಯೂಯಲ್ ಟೋನ್ ಡಿಸೈನ್ ಕೊಡ್ತಾರೆ ಬಾರಿ ಪೊರ್ಲುಂಡು ಸೊ ಮೂಲೊಂಜಿ ಕಂಪಾರ್ಟ್ಮೆಂಟ್ ಉಂಟಲ್ಲ ಐಟಮ್ ದೀವರ ಸೊ ಮಸ್ತ್ ಸ್ಪೇಸ್ ಉಂಡು ಸೊ ಒಂದ್ಲೆ ಕುಶ್ಚಾಣಿಂಕ್ ಸೊ ಮೂಲೊಂಜಿ ಸ್ಪೇಸ್ ಉಂಡು ಮೂಡಿತ್ತು ಮೂಲದಲ್ಲ ಜೀಪುಂಡ ದಿವಲಿ ಆ್ಯಂಡ್ ಪರ್ಫ್ಯೂಮ್ ಬೊಕ್ಕ ಕೇಬಲ್ ದೀತೆ ಬೊಕ್ಕ ಐತ ಪರ್ಫ್ಯೂಮ್ ಉಂಡು ಗಾಡಿದ ಪರ್ಫ್ಯೂಮ್ ಸೊ ಗಾಡಿದ ಪರ್ಫ್ಯೂಮ್ ಬೊಕ್ಕ ಇನ್ನೊಂಜಿ ಎಂಕ್ ಒಂಜಿ ಬೋಡನೆ ಪರ್ಫ್ಯೂಮ್ ದೀತೆ ಸೊ ಒಂದು ಗೇರ್ ಬಾಕ್ಸ್ 6 ಸ್ಪೀಡ್ ಗೇರ್ಸ್ ಉಂಡು ಬೊಕ್ಕ ಡಿ ಕಟ್ ಸ್ಟೇರಿಂಗ್ ಉಂಡು ನೆಟ್ ಡೋರ್ ಡ್ಯೂಯಲ್ ಟೋನ್ ಕೊಡ್ತೀರಿ ಸೊ ಮೂಲ ಮಾತ ವಿಂಡೋ ಕಂಟ್ರೋಲ್ಸ್ ಉಂಡು ಕೆಲವು ಫೀಚರ್ಸ್ ಉಂಟು ಮೂಲ ಮಾತ ಕಂಪಾರ್ಟ್ಮೆಂಟ್ ಎಲ್ಲ ಕೆಲವು ದಿವರ ಮಾತ ಮೂಲ ಕೆಲವು ಸ್ಟೋರೇಜ್ ಐಟಮ್ ದಿವರ ಕೊಡ್ತೀವಿ ಐದು ಬೊಕ್ಕ ಎಲ್ ಇ ಡಿ ಬರ್ಪುಂಡು ನೆಟೆ ಬರ್ಪುಂಡು ಆಂಬಿಯಂಟ್ ಲೈಟಿಂಗ್ ಅವು ನೆಟ್ಟಿಜ್ಜಿ ಸೊ ಪಾಡ್ ಪವರ್ ಉಂಡು ಇಂಕ್ ಒಂದು ಟೈಮ್ ಉಂಡು ಬೊಕ್ಕ ಪಾಡ್ ಪವರ್ ಉಂಡು ಆಂಬಿಯಂಟ್ ಲೈಟಿಂಗ್ ತೋರಿ ವೇಸ್ ಇಂಚುಂಡು ಸೊ ಮೂಲ ನಮ್ಮನ ಕೆಲವು ಕಂಟ್ರೋಲ್ಸ್ ಕೊಡ್ತೀರಿ ಸೊ ಮೂಲು ಕೆಲವು ಕಂಟ್ರೋಲ್ ಉಂಡು ನೆಟ್ ಕೆಲವು ಕಂಟ್ರೋಲ್ ಉಂಡು ಹಿಡ್ದು ಬೊಕ್ಕ ನೆಟ್ ನಮಕ್ ವೈರ್ಲೆಸ್ ಕಂಟ್ರೋಲ್ಸ್ ಉಂಡು ಆಪಲ್ ಕಾರ್ ಪ್ಲೇ ಉಂಡು ಹಿಡ್ದು ಬೊಕ್ಕ ಆಂಡ್ರಾಯ್ಡ್ ಕಾರ್ ಪ್ಲೇ ಉಂಡು ಸೊ 6 ಏರ್ ಬ್ಯಾಗ್ಸ್ ಉಂಡು ಹಿಡ್ದು ಬೊಕ್ಕ ನೆಟ್ ಎಂಜಿ ಲೈಟ್ ಕೊಡ್ತೀರಿ ಲೈಟ್ ಆನ್ ಅಂತಾರೆ ಲೈಟ್ ಉಂಡು ಹಿಡ್ದು ಬೊಕ್ಕ ಪಿರಾಡ್ ಲೈಟ್ ಸ್ಪೇಸ್ ಉಂಡು ಗಾಡಿ ಕುಲ್ರ ಮಾತ ಲೈಕ್ ಸ್ಪೇಸ್ ಕೊಡ್ತೀರಿ ಪಿರಾಡ್ 3 ಜನಕ್ಕೆ ಕುಲ್ಲೊಲಿ ಆರಾಮ್ಸೆ ಸೊ ಎದುರು ಜನಕ್ಕೆ ಸೊ ಲೈಕ್ ಸ್ಪೇಸ್ ಉಂಡು ಲೈಟ್ಲ ಬೊಕ್ಕ ಮೂಲು ಕೆಲವು ಕಂಟ್ರೋಲ್ಸ್ ಉಂಡು ಸೈಡ್ ಮಿರರ್ಸ್ದ ಮಾತ ಹಿಡ್ದು ಬೊಕ್ಕ ಮೂಲು ಮತ್ತೆ ಅಡ್ಜಸ್ಟ್ ಮಲ್ದಿತ್ತಾನೆ ಇಂಕ ಬೋಡೆ ಲೆಕ್ಕ ಪೂರ ಕಂಟ್ರೋಲ್ಸ್ ಉಂಡು ಸೊ ನಿನ್ನ ಮತ್ತೆ ಓಪನ್ ಮಾಡ್ತಾ ತೂತುಜಿ ದಾದ ಸಂಕ ಬಸನ ಉಂಡು ಸೊ ಇಪ್ಪಾಡ ನಿಂಗೆ ಯೂಸ್ ಇಜ್ಜಿ
ಸೊ ಎ ಸಿ ಒಂದು ಬೊಕ ಗಾಡಿದ ಪರ್ಫಾರ್ಮೆನ್ಸ್ ಆವಡ ಗಾಡಿ ಏತ್ ಸ್ಮೂತ್ ಉಂಡು ಪೂರ ಬಾರಿ ಖುಷಿ ಆಪುಂಡು ಗಾಡಿ ಕೊಂಡ್ರೆ ಮಾತ. ಸೊ ಮಸ್ತ್ ಸ್ಮೂತ್ ಉಂಡು ಗಾಡಿ. ಬೊಕ್ಕ ಪವರ್ ಲಡ್ ಉಂಡು ಒರ ಸ್ಪೋರ್ಟ್ಸ್ ಮೋಡ್ ಪಾಂಡ ಐತ್ತು ಲಕೊಂಡ್ ಪೋಪುಂಡು ಗಾಡಿ. ಸ್ಪೋರ್ಟ್ಸ್ ಮೋಡ್ ಮಾತ ಎಡ್ಡೆ ಉಂಡು, ಮೂಜಿ ಮೋಡ್ ಉಂಡು, ಇಕೋ ಮೋಡ್ ಉಂಡು, ಸಿಟಿ ಡ್ರೈವ್ ಉಂಡು, ಐಡ್ದ ಬೊಕ್ಕ ಸ್ಪೋರ್ಟ್ಸ್ ಮೋಡ್ ಉಂಡು. ಸ್ಪೋರ್ಟ್ಸ್ ಮೋಡ್ ಉಳ್ಳ ಗಾಡಿ ಎಡ್ಡೆ ಒಯ್ತುಂಡು. ಐಡ್ದ ಬೊಕ್ಕ ತೋಲಿ ಎದುರುಡು ನಿಕ್ಲೆಗೆ ಬೋನೆಟ್ ಸಮೇತ ತೋಜುಂಡು. ಗಾಡಿದ ಗ್ರೌಂಡ್ ಕ್ಲಿಯರೆನ್ಸ್ ಮಸ್ತ್ ಎಡ್ಡೆ ಉಂಡು. ಸೊ ಥಾರ್ದ ಲೆವೆಲ್ ಡೆ ಗ್ರೌಂಡ್ ಕ್ಲಿಯರೆನ್ಸ್ ಕೊಡ್ತೀರಿ, ಆತೆಡ್ಡೆ ಗ್ರೌಂಡ್ ಕ್ಲಿಯರೆನ್ಸ್ ಉಂಟು. ಒಡಗ್ಲ ಗುಡ್ಡೆ ಗಿಡ್ಡೆ ಪತೋಲಿ ಎಲ್ಲ ತೊಂದರೆ ಇಜ್ಜಿ. ಸೊ ಪವರ್ ಆತೆ ಎಡ್ಡೆ ಉಂಡು. ಆ ಹಿಡ್ದು ಬೊಕ್ಕ ಅಮೂಲ್ ಪವರ್ ಬಟನ್ ಉಂಡು ಗಾಡಿ ಆನ್ ಆಫ್ ಮಲ್ಪರ. ಸೊ ಮೂಲ್ ಸಿಸ್ಟಮ್ ಬರ್ತದೆ ಫುಲ್ ಟಚ್ ಸಿಸ್ಟಮ್, ಎ ಸಿ ಕಂಟ್ರೋಲ್ಸ್ ಫುಲ್ ಟಚ್ ಉಂದು. ಒಂದು ಡಿಸ್ಪ್ಲೇ ಟಚ್ ಡಿಸ್ಪ್ಲೇ ನೆಟ್ಟಿದ ಬಟನ್ಸ್ ಗಿಟನ್ಸ್ ದಲ್ಲಿಜ್ಜಿ ಮೂಲು ಎ ಸಿ ಕಂಟ್ರೋಲ್ ಮಲ್ಪರ ಈ ಬಟನ್ಸ್ ಉಂಡಾತೆ. ಬೊಕ್ಕದ ಪೂರ ಕಂಟ್ರೋಲ್ಸ್ ಟಚ್ ಡಿಪ್ಪುನು ತೂಲಿ ಇಂಚುಂಡು ಗಾಡಿ ಲೈಡ್. ಸೊ ಎಂಕಂತೂ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಈ ಗಾಡಿ ಗೆತ್ತೊಂದು 16 ಲ್ಯಾಕ್ ಅನ್ನು ವರ್ತ್ ಅಂದೇನು ನಾನು ಈ ಗಾಡಿ ಕೊಡ್ತು ನಾನು. ಸೊ ಬಲಿ ನನ್ನ ನಮ್ಮ ಪಿರ ಹೊಡ್ಬೋದು ಡಿಕ್ಕಿ ತೂಕ. ಸೊ ಡಿಕ್ಕಿ ತೂಪ ಡಿಕ್ಕಿಡ್ ಹೆವಿ ಸ್ಪೇಸ್ ಉಂಡು, ಹೆವಿ ಪಂಡ ಹೆವಿ ಸ್ಪೇಸ್ ಉಂಡು, 6 ಲ್ಯಾಕ್ ಡಿಕ್ಕಿ ಕೊಡ್ತೀರಿ. ಸೊ ಇದು ಸದ್ಯ ಗಾಡಿ ಮೇಲೆ ಪಾರ್ಕ್ ಉಂಡು. ಸೊ ಬಲಿ ಪಿರ ಡಿಕ್ಕಿ ತೂಕ. ಸೊ ಗೈಸ್ ಏನು ಲೈಪ್ ಒಂದು ಕೀ ಒಂಜಿ ಪತ್ತೆ ಬಾರಿ ಪೊರ್ಲುದ ಕೀ ಕೊಡ್ತೇವೆ ಈ ಸಲ ಟಾಟಾ ತಗೊಳ್ಳಿ ಡೆವಲಪ್ಮೆಂಟ್ ಮಲ್ತಿರಿ ಕೀ ತೋಷಾಡು. ಸೊ ಬಾರಿ ಪೊರ್ಲುದ ಕೀ ಉಂಡು. ಸೊ ಬಲಿ ಉಲಾಯ್ಕೊಳ್ಳುದರ ಗಾಡಿ ಆನ್ ಮಾಡಿ ತೋಪಾವೇನು. ಸೊ ಗೈಸ್ ಗಾಡಿದು ಲೈವ್ ಇದೆ. ಓಕೆ ಸೊ ತೋಲಿ ಗೈಸ್ ಟಾಟಾ ಮೋಟರ್ಸ್ ಇದೆ ಒಂದು ಫುಲ್ಲು ನಮ್ಮ ಕಂಟ್ರೋಲ್ಸ್ ಬರ್ತದೆ, ಟಚ್ ಕಂಟ್ರೋಲ್ಸು. ತೋಲಿ ಎ ಸಿ ಆನ್ ಅಂడి ಫುಲ್ ಲೈಕ್ ಕಂಟ್ರೋಲ್ಸ್ ಉಂಡು ಎ ಸಿದ ಮತ್ತು. ಸೊ ಎ ಸಿ ಆನ್ ಉಂಡು ಆನ್ ಕೂಲ್ ಆದ ಆನ್ ಗೈಸ್. ಇನ್ಸ್ಟೆಂಟ್ ಕೂಲ್ ಆಫ್ ಗಾಡಿ, ಇನ್ಸ್ಟೆಂಟ್ ಕೂಲ್ ಬೆಗತ್ತೊಂದಿತ್ತೆ ಇದು ಇನ್ಸ್ಟೆಂಟ್ ಕೂಲಿಂಗ್ ಇಡಲ್ಲ ಇನ್ಸ್ಟೆಂಟ್ ಕೂಲ್ ಆಫ್ ಗಾಡಿ. ಸೊ ಇತ್ತಲಿ ಮೂಲ ಕಂಟ್ರೋಲ್ಸ್ ಇಂಚುಂಡು, ಅದೇ ಮೂಲ ಟಾಟಾದ ಲೋಗೋ ರಿಫ್ಲೆಕ್ಟ್ ಆಪುಂಡು. ಕ್ಲಸ್ಟರ್ ಲೆಡ್ ಉಂಡು, ಡಿಸ್ಪ್ಲೇ ಲೆಡ್ ಉಂಡು, ಒಂದು ಲೆಡ್ ಉಂಡು. ಬಲೆ ನನಗೆ ಡಿಕ್ಕಿ ದಪ್ಪಾವೆ, ಡಿಕ್ಕಿ ದಂಚಿ ಹೋಯಿ. ಸೊ ಗೈಸ್ ಗಾಡಿದ ಡಿಕ್ಕಿ ದಂಚಿ ಬೈದೆ. ಸೊ ಇಲ್ಲಿಗೆ ಡಿಕ್ಕಿ ದಪ್ಪಾವೆ ಉಂಡು ಮರೆ. ಸೊ ಗೈಸ್ ಗಾಡಿದ ಡಿಕ್ಕಿದಲ್ಲಿ ಸೊ ಲೈಡ್ ಹೊರಗೆ ಅರ್ಜೆಂಟಿಗೆ ಏನಿಲ್ಲ ಕಿಡ್ನಾಪ್ ಅಂತ ಕೊನಪ್ಪ ಜಾಗ ಉಂಡು ಗಾಡಿದು ಲೈಟ್. ಸೊ ತಿಳಿ ಗೈಸ್ ಮೂಜಿ ಜನಕ್ಕೆ ಜಪ್ಪುಲಿ ಆತ ಜಾಗ ಉಂಡು. ಸೊ ಐ ಥಿಂಕ್ ಸಮಥಿಂಗ್ 500 ಲೀಟ್ರ್ ಡಿಕ್ಕಿ ಸ್ಪೇಸ್ ಉಂಡು ನೆಟ್. ಕರೆಕ್ಟ್ ತೂತುಜಿ ಡೀಟೇಲ್ ಡಿಕ್ಕಿದ ಸ್ಪೇಸ್ ಮಸ್ತ್ ಉಂಡು. ಸೊ ಮೂಲ ಅಡಿಟ್ ಟೈರ್ ಉಂಡು, ಎಕ್ಸ್ಟ್ರಾ ಸ್ಪೇರ್ ಟೈರ್ ಕೂಡ ಕೆಲವು ಕಿಟ್ ಉಂಡು ಲೈಡ್ ಅವು ಇಪ್ಪಡು ಅವು ನಮಗಿತ್ತ ಸದ್ಯಕ್ಕೆ ಯೂಸ್ ಇಜ್ಜಿ. ಸೊ ತೋಲಿ ಡಿಕ್ಕಿ ಇಡೀತ ಸ್ಪೇಸ್ ಉಂಡು. ಸೊ ಇಂಕಿನೆತ್ತ ಡಿಕ್ಕಿ ಮಸ್ತ್ ಇಷ್ಟ. ಪ್ಲಸ್ ನೆತ್ತ ಕುಪೆ ಡಿಸೈನ್ ನಮ್ಮನ ಕಾರ್ದ ಮಸ್ತ್ ಇಂಪಾರ್ಟೆಂಟ್ ಪಾರ್ಟ್. ಗಾಡಿದ ಲುಕ್ನು ಭಯಂಕರ ಎಕ್ಸ್ಟ್ರಾ ತೋಜವನ. ಸೊ ಕುಪೆ ಡಿಸೈನು. ಸೊ ಬಲ್ಲಿ ಡಿಕ್ಕಿ ಪಾಡ್ಗ ಡಿಕ್ಕಿ ಪಾಡ್ ನಿಗ್ಲಿಕ್ಕೆ ತೋಪ. ಸೊ ಗೈಸ್ ಇಂಕ್ನೆತ್ತ ಈ ಬ್ಯಾಕ್ ಡಿಸೈನ್ ರೇರ್ ಲುಕ್ ಮಸ್ತ್ ಇಷ್ಟ ಇಂಕ್. ಸೊ ಒಂದು ಕುಪೆ ಡಿಸೈನ್. ಸೊ ಇಂಚ ಡಿಸೈನ್ ಗಾಡಿದಾಗೆಲ್ಲ ಕೊಡ್ತಜೇರಿ. ಸೊ ಪಿರಾಡ್ ದುಂದು ತೋರ ನಮ್ಮನ್ನ ಲ್ಯಾಂಬೋರ್ಗಿನಿ ಒರಿಸ್ದ ಟೈಪ್ ಉಂಡು ಪಿರಾಡು. ಸೊ ಐತನೇ ಲೈಟೆಡ್ ಕಾಪಿ ಮತ್ಲೆಗುಂಡು ಲ್ಯಾಂಬೋರ್ಗಿನಿ ಒರಿಸ್ದ ಪಿರಾಡ್ ತೂಲಿ. ಸೊ ಪಿರಾಡ್ ತೂನಾಗ ನಮಗೆ ಲ್ಯಾಂಬೋರ್ಗಿನಿ ಒರಿಸ್ದ ಡಿಸೈನ್ ತೂಲಿಕನೆ ಹಾಪುಂಡು ಕೊಪೆ ಡಿಸೈನ್. ಸೊ ಮಸ್ತ್ ಲಾಯ್ಕ್ ಉಂಡು ಇಂಕ್ ಈ ಪಾರ್ಟ್ ಮಸ್ತ್ ಇಷ್ಟ ಗಾಡಿದ. ಸೊ ನೆಗ್ಲಿಗೆ ಇಷ್ಟ ಆದಿಪ್ಪುಂದೇನೆ. ಸೊ ಇಂಕ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಗಾಡಿದ ಬಗ್ಗೆ ವಿಡಿಯೋ ಮಲ್ತು ಪಾಡ್ನ ಉಂಡವಿ ನಮ್ಮನ ಗಾಡಿದ ಫುಲ್ ರಿವ್ಯೂ ಕೊರ್ಪಂಚಿದ್ನ. ಸೊ ಹಿಂಗೆ ಏನಾರು ದೇತಪ್ಪ ನಾತ್ ಕೊಡ್ತೇನೆ. ಸೊ ನಿಕ್ಲಿಗೆ ಇಷ್ಟ ಆದಿತ್ತು ವಿಡಿಯೋ ಲೈಕ್ ಮಾಡ್ಲಿ ಅಂಚೆ ನಿಕ್ಲಿದಲ್ಲ ಪಂಡ್ರೆತ್ನ ಕಮೆಂಟ್ ಸೆಕ್ಷನ್ ಓಪನ್ ನಿಕ್ಲದಲ್ಲ ಪರಲಿ. ಸೊ ಎನ್ನ ಡ್ರೀಮ್ ಕಾರ್, ಎನ್ನ ಫಸ್ಟ್ ಕಾರ್, ಸೊ ಟಾಟಾ ಕರ್ವ್. ಸೊ ಫೈನಲ್ ಗೈಸ್ ಗಾಡಿದ ರಿವ್ಯೂ ಮಲ್ತು ನಿಕ್ಲಿ ಪಾಡ್ದೆ. ಸೊ ಇತ್ತ ಗಾಡಿನ ಕ್ಲೋಸ್ ಆಲ್ ಮಾಡ ಗಾಡಿ ಕ್ಲೋಸ್ ಮಲ್ಪುಗ. ಸೊ ಗಾಡಿ ಕ್ಲೋಸ್ ಆತ್ರಿ. ಸೊ ಫೈನಲಿ ಗೈಸ್ ಇನ್ನೊಂಜಿ ಹೊಸ ಗಾಡಿ ಗೆತ್ತಿಬೇಕು ವಿಡಿಯೋ ಮಲ್ತಿದ್ದ ಬಂದೊಂಜಿ ಮಲ್ಲ ಒಂಚೂರು ಬೇಜಾರಿತ್ತು. ಸೊ ವಿಡಿಯೋ ಟೈಮ್ ತಿಕ್ಕೊಂಡು ನಾನು ಚೇಂಜ್ ಅಂದೆ. ಸೊ ಫೈನಲಿ ನೀನು ಲಾಗ್ ಮಲ್ತು ಮಾಡಿದೆ ಸುಮಾರು ದಿನ ತಿಂಗಳು ಆಯ್ಬೊಕ್ಕ. ಸೊ 4 ತಿಂಗಳು ನಾನು ಗಾಡಿಗೆ ತಂದು ಸೊ ಇನ್ನೂ ಮಲ್ತು ಮಾಡಿದೆ. ಸೊ ಗೈಸ್ ಇತ್ತ ಭಯಂಕರ ಶೆಕೆ ತೋರಿ ನಿಕಲು ಎನ್ನ ಮೊನ್ನೆ ಗೊತ್ತೊಂದು ಶೆಕೆ ಎಂಚೊಂದು ಏನು ಬೆಗತ್ತಾತು ನಾತ್ ಪಕ್ಕ. ಸೊ ಕಾಲು ವಿಡಿಯೋ ಅನ್ಬಾರ ಇದೇ ಬರ್ತದೆ. ಸೊ ಗಾಡಿ ದೋಲು ನಾನು ಪತ್ತು ಕುದಿದ್ದೇನೆ ಶೆಕೆ ಬರೋ ಪೋತು ಅನ್ನ ಅತ್ಲಾಗ ದೇಸಿಂಡು ಲೈಡ್. ಸೊ ಗೈಸ್ ಪಿರಾಡ್ ಉಂಟು ಗಾಡಿ ಎಂಚ ತೋಜೊಂದು ಉಂಟುಲಿ ಒಂಜಿ ಬಾರಿ ಪೊರ್ಲು ತೋಜೊಂದು ಲುಕ್ ಆಯ್ತಾ. ಸೊ ಕುಪ್ಪೆ ಡಿಸೈನ್ ಕೊಡ್ದು ಬಾರಿ ಖುಷಿ ಆಪುಂಡು ತೂವರ. ಸೊ ಫೈನಲಿ ಇನ್ನೊಂಜಿ ಗಾಡಿ ಒಂಜಿ ಬೈದೇನೆ. ಸೊ ಗಾಡಿ ಕಲ್ತಾತನ ಗಾಡಿ ಕೊನಪ್ಪೈತೆ ಖುಷಿ ಆಪುಂಡು. ಸೊ ನಿಕ್ಲಿಗೆ ಒಂದೊಂದು ಎಲ್ಲಿ ರಿವ್ಯೂ ಒಂದು ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋ ಲೈಕ್ ಮಲ್ಪಲಿ ಅಂಚೆ ನಿಕಲ್ ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಪಂದು ವಿಡಿಯೋ ಎಂಡ್ ಮಲ್ತಂದಿಲ್ಲ.
ಸೊ ಸುಮ್ಮ ಟೈಮ್ ಆಯ್ಬೇಕು ಲಾಗ್ ಮಲ್ತು ಪಾಡೋದಿಲ್ಲ ಇಂಚಿನ ಫ್ರೀ ಆನಾಗ ಲಾಗ್ ಮಲ್ತು ಪಾಡುವೆ. ಸೊ ಪ್ಲೀಸ್ ಏರ್ ಮತ್ತೆ ವಿಡಿಯೋ ತೂಹೊಂದಿಲ್ಲ ವಿಡಿಯೋಗೆ ಲೈಕ್ ಕೊರ್ಲೆ ಆ್ಯಂಡ್ ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ ನೆನ್ ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ ಗೈಸ್, ಬೈ ಬೈ.